ಯಾವ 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 ಮೋಲ್ ಸುರು ಮನ್ಪುನೆರ್ದು ನಮ್ಮೂರಲ್ಲಿ ಗಾಳಿ ಬರ್ತದೆ ನೋಡು. ನಿಮ್ಮೂರಲ್ಲಿ ನಿಮ್ಮೂರಲ್ಲಿ ಗಾಳಿ ಬರ್ತದೆ. ನಮ್ಮೂರಲ್ಲಿ ವಿಂಡ್ ಬರ್ತದೆ. ಚಾನಲ್ಗೆ ಮಾತಾಡಲ್ಲ, ಲೈಕ್ ಮಾಡ್ಪ್ಲೆ, ಸಪೋರ್ಟ್ ಮಾಡ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಗೈಸ್. ಬಲೆ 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 ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಬೆಲ್ ಬಟನ್ ಒತ್ತಲೆ. Hi, welcome back to fun with Tanvi YouTube channel. ಯಾನ್ ನಿಕ್ಲ ಮೋಕೆದ ತನ್ವಿ ಸುವರ್ಣ. ಇನಿ ದಾದ ಗೊತ್ತುಂಡೆ ಸ್ಪೆಷಲ್? ಎಂಕ್ಲ ಇಲ್ಲಡ್ ಎನ್ನ ಅತ್ತಿಗೆ ಮೊರನಿ ಬಾಯಕ್ಕೆ ಅಂಡತೆ ಆರೆಗ್ ತಮ್ಮನ ಪಾಡರ್ ಉಂಡು. ಅಂಚ ಎಂಕ್ಲ ಇಲ್ಲಡ್ ಒಂಜಿ ಎಲ್ಯ ಫಂಕ್ಷನ್ ದಿತ್ತ, ಫಂಕ್ಷನ್ ಅತ್ತ ಅವೇ ತಮ್ಮನ ಪಾಡರೆ. ಅಂಚ ಯಾನ್ ಎನ್ನ ಫ್ರೆಂಡ್ಸ್ ಇನ್ವೈಟ್ ಮಂತದೆ, ಮೊಕ್ಲೇನ್ ಪೂರ ಇನ್ವೈಟ್ ಮಂತದೆ. ಎಕ್ಕಡ ಆ್ಯಕ್ಚುಲಿ ವಿಡಿಯೋ ಮನ್ಪರ ಆಯ್ಜಿ ಎಂಕ್ ಪಂಡ ಏರ್ಲ ಇಜ್ಜಾಂಡ ಅಂಚ ಬೇಲೆ ಪೂರ ಮಸ್ತ್ ಇತ್ತು. ನಂಚ ಅಕ್ಕಲ್ ಬನ್ನಾಗ ವಿಡಿಯೋ ಮನ್ಪರ್ಲ ಆಯ್ಜಿ. ಸೊ ಇತ್ತ ವಿಡಿಯೋ ಮಂತೊಂದು ಅಕ್ಕಲ್ ಬರ್ತದ ಪೂರ ಅಂಡ್ ಸರ್ಬತ್ ಕೊಡ್ದಿಲ್ಲ ಅಂಡ್. ಸೊ ಏ ಹಾಯ್ ಹೇಳ್ರಿ ನನ್ನ ಸಬ್ಸ್ಕ್ರೈಬರ್ಸ್. ಆಜಾ ಆಜಾ ಆಜಾ. ಮೊಗಲು ಇಂಗ್ಲಿಷ್ ದಾಕಲು, ಒಂಜಿ ಇಂಗ್ಲಿಷ್ ದಾಲು, ಒಂಜಿ ಹಿಂದಿ ದಾಲು. ಅಂಚ ಮೊಕ್ಲೇನ್ ಪೂರಿ ಇಲ್ಲಡಲೆ ಇದಾಕ್ಲಿಗೆ ಎಂಚ ಫೀಲ್ ಆಪುಂಡ ಗೊತ್ತುಜ್ಜಿ ಇಲ್ಲಡು. ಮನೆಗಿಂತ ಹೇಳ್ತಾರೆ ಹೇಳು. ಇಲ್ಲ, ತಮಿಳಲ್ಲೂ ಇಲ್ಲ, ತೆಲುಗು ಇಲ್ಲ, ಬರೋದಿಲ್ವೇ? ಮರ್ತೋಗ್ತದೆ. ಸುಳ್ಳು ಸುಳ್ಳು. ಎಂಕುಲಿನಿ ತನ್ವಿದ. ತನ್ವಿದ ಅಲ್ಲ, ತನ್ವಿನ. ತನ್ವಿನ ಇಲ್ಲಿಗ ಬೈದ. ಎಂಚ ಫೀಲ್ ಆವೊಂದುಂಡು? ಮಸ್ತ್ ಗುಡ್ ಫೀಲಿಂಗ್ ಉಂಡು. ಖುಷಿ ಆಪುಂಡು. ಖುಷಿ ಆಪುಂಡು. ಆ ವೆದರ್ ಪೂರ ಇಷ್ಟ ಅಂಡ? ವೆದರ್ ನೇಚರ್ ಇಷ್ಟ ಅಂಡ? ಬೆಚ್ಚ ಬೆಚ್ಚ ಉಂಡು ನೇಚರ್, ಮಸ್ತ್ ಇಷ್ಟ ಉಂಡು. ಇಷ್ಟ ಅಂಡ? ಅಯ್ಯೋ, ತುಳು ಮಾತಾಡ್ತಿದ್ದಾರೆ. ಕಡೆಗೆ ಎಂತದೆ? ಆಕ್ಚುಲಿ ಇನಿ ದಾಯಗೋಸ್ಕರ ಬೈದಿನ್ ನಿಕ್ಲು. ತಮ್ಮನ ಪಡೋರಿಗೆ ಎಂಕ್ಲೆಗ್. ಇಲ್ಲು ತೂ ತಮ್ಮನ ತಮ್ಮನ. ತಮ್ಮನ ತಮ್ಮನ್ ನೋಡ್ಲಿಕ್ಕ. ನೋಡ್ಲಿಕ್ಕಲ್ಲೇ. ತಮ್ಮನ ತಮ್ಮನ. ತಮ್ಮನ. ಹಾ. ತಮ್ಮನ ಎಂತದು? ತಮ್ಮನ ಅಂದ್ರೆ, ತಮ್ಮನ ಅಂದ್ರೆ ನಿಮ್ಮ ಕನ್ನಡ ತಮ್ಮನಲ್ಲ ಅಂದ್ರೆ ಶ್ರೀಮಂತ ಆದವರಿಗೆ ಹಾಕ್ತಾರೆ ನೋಡಿ, ಮತ್ತೆ ಊಟ ಹಾಕ್ತಾರೆ, ಅದಕ್ಕೆ ತಮ್ಮನ ಅಂತಾರೆ. ಅಂದ್ರೆ ಯಾರಿಗಾದ್ರೂ ಅಷ್ಟೇ, ಈಗ ಮನೆ ಕರ್ದು ಊಟ ಹಾಕ್ತಿವಲ್ವಾ, ಅದಕ್ಕೆ ನೀವೇನಂತಾರೆ? ಅಂದ್ರೆ ಪಟ್ಟಿ ಬಂದು ಊಟ ಮಾಡ್ಕೊಂಡು ಹೋಗ್ತೀವಿ ಅಷ್ಟೇ. ಹಂಗಲ್ವೇ, ಇವಾಗ ಮದ್ವೆ ಆದ ಹೆಣ್ಣು ಗಂಡನ ಕರ್ದು ಊಟ ಮದ್ವೆ ಹಾಕ್ ಆಗೋಕ್ಕಿಂತ ಮುಂಚೆ ಕರ್ದು ಊಟ ಹಾಕ್ತಿವಿ, ಅದಕ್ಕೆ ಕೋರೋಟ ಅಂತೀವಿ. ಆ, ಇಲ್ಲಿ ತಮ್ಮನ. ನಾವಿಲ್ಲಿ ತಮ್ಮನ ಅಂತೀವಿ. ಎಂತ ಅಪ್ಪನ ಇಲ್ಲ ಅಂತ ಹೇಳಿ. ಅಕ್ಕನೇ ಇಲ್ವಾ? ಅಕ್ಕನ you tell, ನಾನು ಟೆಲ್. ಹಾ, ಹೇಳ್ಕೊಡು ಅವಳಿಗೆ. ತಡಿ, ಈ ನೀವು ಹಾ ಆ, ನನ್ನಿಂದ ಇಲ್ಲಿಗೆ ಹೋಗೋ ಒಂದು ಆಗ್ತದೆ, ಇಲ್ಲಿಂದ ಅಲ್ಲಿಗೆ ಒಂದು ಹೋಗೋ ಹೇಳ್ಕೊಡು ಒಂದು. ಅವಳಿಗೆ, ಅವಳಿಗೆ ಒಂದು ಹೇಳ್ಕೊಡು. ಇಲ್ಲಿ ಮಾತ್ರ ಶೋಕ್ ಉಂಟು. ಇಲ್ಲಿ ಮಾತ್ರ ಶೋಕ್ ಉಂಟು. ಇಲ್ಲಿ ಅಲ್ಲ, ಇಲ್ಲು ಇಲ್ಲು ಇಲ್ಲಿ ಮಾತ್ರ ಶೋಕ್ ಉಂಟು, ಶೋಕ್ ಉಂಟು. ನೋ, ಸೋಕುಂಡು, ಶೋಕುಂಡು. ಸೊ not so show. ಇಲ್ಲ, ಅವ್ರದ್ದು ಹಿಂದಿದವ್ರದ್ದು ಉಚ್ಚಾರ ಹಂಗೆ. ತೂ ಮೇರೆ ಕೊಡ್ರಿ ಮೇ here coming. ಎಂಕ್ ಮಸ್ತ್ ಇಷ್ಟ ಅಂಡು. ಎಂಕ್ ಮಸ್ತ್ ಇಷ್ಟ ಉಂಟು. ಹಂಗೆ ಎಂಕ್ ಮಸ್ತ್ ಎಂಕ್ ಮಸ್ತ್ ಇಷ್ಟ ಉಂಟು, ಇಷ್ಟ ಅಂಡ್. ಯಾನಾತ್ ಸೋಕು ಒಚ್ಚಿದ್ ಪೂರ ದೀತೀನಿ ಮೊಕ್ಕಲು ಬರ್ಪೇರಂದ ಮೊಕ್ಕಲು ಅಂಬಿ ಅವು ಒಂಚೂರು ಒರಿದಿನಿ ಮಾರ. ಈ ನಮ್ಮನೆ ಮನ್ಪರವಲ್ಲಿ ನಿಗಿ ಪೋನಾಗ ಸೋಕ್ ಮಂತ್ ಒರೆಸುದಿದ್ದು ಪೋಯರ ಅಂಡ್ ಹೆಂಗ್ ಗೊತ್ತು ಜಿಪೋ ನಿಚ್ರೆ ಹರ್ ಶಾಲ್ is there ನಾ can that see, let it be ರೇ. ವಾವ್, ಸೂಪರ್. ನಂದು ಐಡಿಯಾ. ಅಲ್ಲಿ ಎಷ್ಟೊತ್ತು ತನಕ ಇರ್ತಾಳೆ ಐಡಿಯಾ ಮಾಡ್ಕೊಂಡು? ನಾವೆಲ್ಲ ಹೋಗುವ. ಹೌದು, ಅದ್ ನೋಡು ನೋಡು ನೋಡು, ಅಲ್ಲೇ ನೋಡು. ಓಡಾಡ್ತಿಲ್ವಾ? ಎಲ್ಲಾದ್ರೂ ಗಲೀಜ್ ಆಯ್ತಾ? ಅಲ್ಲೊಂದೇ ಮುಟ್ಟಿದ ಕೂಡಲೇ ಗಲೀಜಾಗಿರೋದು. ಆಲ್ಟಿ talk in Tulu. You know ನಾ? ಯಾವ ಯಾವ. ಯಾವ ಯಾವ ಮೋಲ್ ಸುರು ಮನ್ಪುನೆರ್ದು. ನೋ ರೇ ಆಲ್ಟಿ, I am telling to start, not to stop. चिंगचंग बोल, चिंगचंग। What is ಚಿಂಗ್-ಚಾಂಗ್? चिंगचंग चोंग। तू बोल, चाइनीज बोल। Chinese she don't know ना. You know Chinese? उसका फेस चाइनीज जैसा है ना। ಆ something you talk. No, I don't leave you. Talk anything. क्या करे? Tulu, Tulu word, anything. ಎಂಚ ಉಲ್ಲ? ಈ ಉಡ್ದೊಂದು ಎಂಚ ಉಲ್ಲರ್ನ ತೆಗ್ದು ಆ ಕಡೆ ಇಡಿ. ನಮಸ್ತೆ ಸೇ, ನಮಸ್ತೆ. ಹಾ. That is Hindi ನಾ? ಹಾ? ತುಳು, ತುಳುಡು ನಮಸ್ತೆ ದಾದ ಅಂತ್ನ್ಯಾ? ಸೊಲ್ಮಲು. చాలా తెలుగు ಬಂತು ಗಾಯತ್ರಿ. ನಮಸ್ಕಾರ. ಮಸ್ತ್ ಮಸ್ತ್ ಖುಷಿ ಆಪುಂಡು ಮಸ್ತ್. ಎಂತ? What what? ಎಲ್ಲಾರು ಎಂಚೊಲ್ಲೇರು, ಎಂಚೊಲ್ಲೇರು? ಖುಷಿ ಆಪುಂಡು, ಮಸ್ತ್ ಖುಷಿ ಖುಷಿ ಆಪುಂಡು. ಆಪುಂಡು, ಮಸ್ತ್ ಖುಷಿ ಆಪುಂಡು. ಎಂತ? ಪಾಪ, ಮಸ್ತ್ ಖುಷಿ ಆಪುಂಡು, ಆಪುಂಡು ಆಪುಂಡು. ಮಸ್ತ್ ಖುಷಿ ಆಪುಂಡು ಎಂತದೋ ಒಂದು ಹೇಳಿದ್ಲು, ಪರವಾಗಿಲ್ಲ. ನಾನು ಹೇಳ್ಕೊಟ್ಟೆ ನಾನು. ಇವಳಂತೂ ನನ್ನ ಬ್ಲಾಗ್ ನೋಡಿ ನೋಡಿ ತುಳು ಕಲ್ತ್ಲಾ ಅಲ್ಲ, ಬ್ಲಾಗ್ ಅಲ್ಲಿ ಮಾತಾಡಿ ಮಾತಾಡಿ ತುಳು ಕಲ್ತ್ಲಾ ಏನೋ ಗೊತ್ತಾಗ್ತಿಲ್ಲ. ನೀವು ಹೇಳೋದೆಲ್ಲ ಸ್ಪಷ್ಟವಾಗಿ ಅರ್ಥ ಆಗುತ್ತೆ, ಬಟ್ ನಂಗೆ ರಿಪ್ಲೈ ಮಾಡ್ಲಿಕ್ಕೆ ಬರುದಿಲ್ಲ. ಅದಕ್ಕೆ ತುಳು ಬರಲ್ಲ ಅನ್ನೋದು. ಅನ್ಕೊಂತಾ ಇರ್ತೀನಿ, ಓ ಹಿಂಗೆ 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 ಅಂತ. ಆದ್ರೆ ವರ್ಡ್ಸ್ ಎಲ್ಲ ಮಾತಾಡುವಾಗ ಮರ್ತೋಗ್ಬಿಡುತ್ತೆ. ಅದಕ್ಕಿಂತ ಸುಮ್ಮನೆ ಇರೋದು ಬೆಟರ್ ಅಂತ ಬರೋದು ಕನ್ನಡ ಸರಿಯಾಗಿ ಮಾತಾಡ್ತೀನಿ. ಸಮಥಿಂಗ್. ಅವ್ರದ್ದು ಈಗ ತುಳು ಮಾತಾಡಿ ಅಂದ್ರೆ ನಾನೇ ಹೇಳ್ತೇನೆ ಅವ್ರ ಎಂತ ಮಾತಾಡ್ತಾರೆ ಅಂತ. ಎಂಚ ಉಲ್ಲಾರ್ ಗಾಯತ್ರಿ? ಎಂಚ ಉಲ್ಲಾರ್? ಎಂಚ ಉಲ್ಲಾರ್? ರಿಪ್ಲೈ ಮಾಡಕ್ ಬರಲ್ಲ ನಂಗೆ, ಹೇಳಿ ಏನಾದ್ರು. ಯಾನ್ ಹುಷಾರುಲ್ಲ. ಹುಷಾರುಲ್ಲೇ. ಹುಷಾರಿಲ್ಲ ಅಂದ್ರೆ ನಂಗೆ ಹುಷಾರಿಲ್ಲ ಅಂತ. ಹುಷಾರು. ನಿಂಗೆ ಹುಷಾರ್, ಹುಷಾರಿದ್ದೇನೆ. ನಾನು ಹುಷಾರಿದ್ದೇನೆ. ಏ, ನಾ ಎಂತ? ಯಾನ್ ಹುಷಾರುಲ್ಲ. ಯಾನ್ ಹುಷಾರಿದ್ದೆ. ಈರ್ ಎಂಚ ಉಲ್ಲಾರ್? ಮೀರ್ ಎಂಚ ಉಲ್ಲಾರ್? ಈರ್. ಈರ್. ಈರಂದ್ರೆ ನೀವ್ ಹೇಗಿದ್ದೀರಾ? ಈರ್ ಎಂಚ ಉಲ್ಲ? ಯಾನ್ ಸೌಖ್ಯ. ಗೋಸ್ಕರನೇ ಮೂರ್ನು. ಈ ಎಕರ್ ನಿಮಿಷ ಬೇಲೆ ಮಲ್ತೊಂದಿತ್ತೆ. ಮೆಲ್ಲ ಮುರವ ಕೈ ಜಾಗೃತ ನನ್ನ ವಿಡಿಯೋಗೋಸ್ಕರ. ಮೂದರೆ ಗೊತ್ತು ನನ್ನ ಮೂರು. ವಿಡಿಯೋಗೋಸ್ಕರ ಕೈ ನನ್ನ ಅಶೆ ಅಂಚಪುರ ಅಂತ ನೊಚ್ಚಿ. ನಮ್ಮ ಮರ್ಯಾದೆ. ಫೇಸ್ ಫೇಸ್ ತೆಗಿರಿ. ಹಾ ಆಲೆ. ಆ? ನನ್ನ ಎಡಿಟ್ ನೊಚ್ಚಿ ಕೈ ಬೊಕ್ಕ ಮೋನೆ ಆಲೆ ಆಲೆ. ಆತ ಅಡಿಗೆ ಮನ್ಪು ಅಂದ್ ಫುಲ್ ಪ್ರೂಫ್. ಕಣ್ಣು ಕಣ್ಣನೇ ತೂಲೆ ಮಾತೆಲ್ಲ ಕಣ್ಣನೇ. ಅಲ್ಲ, ನೀರುಳ್ಳಿ ಮೂರ್ನ ಸಾಕ್ಷಿಗ ಬತ್ತೀನಿ ಅವಳ ಆಲೆ ಬನ್ನಿ ಅಮ್ಮ ಗೊತ್ತುಜ್ಜಿ ಪಂಡಲ್. ತೂಲ ತೂಲ. ಏನನ್ ಬುಲಿಪದಿ ಒಂದುಲ್ಲೇರ್ ಮಕ್ಳು ಇಲ್ಲಡೆ ಬತ್ತದು ಎಂಚ ಅರಿಯನುಂಡು. ಇಂಚಿನ ಹಾರ್ಡ್ ವರ್ಕ್. ಅದಕ್ಕೆ ಹೇಳುದು ಯಾವತ್ತು ಕೆಲಸ ನಾನು ಯಾವತ್ತು ಈರುಳ್ಳಿ ಯಾನ್ ಏಪಲ ನೀರುಳ್ಳಿ ಮೂರು ಆಂಡಲ ಎಂಕ್ ನೀರ್ ಬರ್ಪುಂಡು. ಅವ ಅಪರೂಪ ಮೂರ್ನ ಮಾತ್ರ ನೀರು. ಅಲ್ಪ ಅಪ್ಪಲಂದೇ ಪಂಡಿನಿ ನಾನು. ನಾನು ಏಪಲ ಮೂರು ಅಮ್ಮ ಆಂಡಮ್ಮ ಏಪಲ ಮೂರು ಆಂಡಲ ಬರ್ಪುಂಡು ನೀರು ದಾನ. ವಿಡಿಯೋಗ್ರಾಫರ್ನ ಹಿಡ್ಕೋಬೇಕದ ಹಿಂದೆ ಬಂದು. ಇಲ್ಲಿ ನೋಡಿ ಫುಲ್ ಮುಖ. ನಂಗೆ ಅದೇ ಆಗುದಿಲ್ಲ ಅದು. ಅದು ಈರುಳ್ಳಿ ಸ್ವಲ್ಪ ಶುಟಿ ಜಾಸ್ತಿ ಇದ್ರೆ ಜಾಸ್ತಿ ಉರಿಯುತ್ತೆ ಕಣ್ಣು. ಮರ್ಲು ಗೊತ್ತು. ಅವು ನಕ್ಷತ್ರ ಪೂ ಎತ್ತು. ಎಂಕುಲೇಕ್ ನಕ್ಷತ್ರ ಪೂ? ಅವು ಚಿಟ್ಟೆ ಪೂ. ಎಂಕುಲ ನಕ್ಷತ್ರ ಪೂ ಚಿಟ್ಟೆ ದುಂಬುದಾನು ಸೋಲ್ ತೋದ್ದು ಕಂತ ನರ್ಪುನವ ಒಂಜಿ ಚಟ್ಟಿ ಇದು ಅವ ಸೈಪು ನೇಪ ತುಂಡ. ಆಂಡಲಿ ಈ ಪೊರ್ಲಾತಯ ಹೆಚ್ಚಿನ ಪೊರ್ಲಿ ಆಶಾ ಬ್ಯೂಟಿ. ಮೇಕಪ್ ಮಾಡ್ತಾರೆ ಬಿಡ್ತಿದ್ದೇವೆ ಪೆಚ್ಚೋಡ್ ಬೈದಿನ. ಹಾ ಹಾ. ಲಕ್ ಪೋಯಿ. ಈ ಖಾಲಿ ತೂಪುನತ್ ಒಂಜಿ ಕೊಯ್ದು ತರಕ್ದಿಲ್ಲ ಒಂಜಿ ಪೊಂಜೋಕ್ಲತ್ತ ನಿಕ್ಲು ನಿಕ್ಲೆ. ಓಲ ಹಾಕುವ ಪೋಡಿಗೆ. ಹೆಚ್ಚಿಯಾ ಅಂಚದಲ್ಲಿ ಹೆಚ್ಚಿ ಆ ದೂಜನ ಅಭಿಮಾನಿ ಬರಂದಿಲ್ಲೇರು. ಆ ಮಸ್ತ್ ಜನ ಉಲ್ಲೇರು. ಒಂದೇನ ಫ್ರೆಂಡ್ಸ್ ಪೂರ ರಪ್ಪ ತಿಕ್ಕೇರ್ ಮೇರ್ ಮಾರೆ ಇಂಟ್ರೊಡಕ್ಷನ್ ಈರೆ. ಏನ ಫ್ರೆಂಡ್ಸ್ ನಕ್ಲೆ ಹಾಯ್ ಪನ್ಲೆನ ಇಂದು. ಅಲ್ಲ ಅಲ್ಲಿ ಇಂಗ್ಲೀಷ್ ದಾಲ್ ಮೇರ್ ಹಿಂದಿದಾರು, ಮಕ್ಕಳು ಪೂರ ಕನ್ನಡದಾಕ್ಲೆ. ಅಕ್ಲೆ ಅರ್ಥ ಆಪುಂಡು ಅವು ಭಾಷೆ ಎಲ್ಲ ಅಂಚ. ಎಂತದೆ? ಸ್ಮೆಲ್ ನೋಡಿ, ನಮ್ಮನೇಲಿ ಇತ್ತು ಅದು. ಯಾವುದು? ಇದು ತುಂಬಾ ಘಮ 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 ಪರಿಮಳ. ಅದ್ರ ಹೆಸರು ಎಂತ? ಗೋ ಬಟ್ ಇದು ಗುಲಾಬಿ. ನಮ್ಮ ಮನೆಗೆ ಹೋಗೋ ಟೈಮಲ್ಲಿ ಒಂದು ಗಿಡ ಇದನ್ನ ಕೊಡ ಇದು. ಮನೆಗೆ ಹೋಗೋ ಟೈಮಲ್ಲಿ ಬಂದು ಹೋಗು, ಅವಾಗ ಕೊಡ್ತೆ. ನೀ ಮನೆ ವಾರ ವಾರ ಬರ್ತಿರ್ತೀಯಾ? ವಾರ ವಾರ ಬರೋದಕ್ಕೆ ಮತ್ತೆ ಇದನ್ನೆಲ್ಲ ಮೇಂಟೈನ್ ಮಾಡಬೇಡ. ದಿನ ಬಂದು ನೀರು ಸುರಿದು. ಮತ್ತೆ ಕಷ್ಟಪಟ್ಟು ಬೆವ್ರು ಸುರಿದು ಬೆಳೆಸಿದೀನಿ, ನೀರಲ್ಲ. ಜಸ್ಟ್ ಬೆವರೆಲ್ಲ ಇಳಿತು. ಭಾಗ್ಯ, ಮೆಲ್ಲಪ್ಪ, ಇದು ಹಿಡ್ಕೋ. ಬಾರ ಇದೆಯಾ? ಇದನ್ನ ಇಟ್ಕೊ, ನಾನು ಅದನ್ನ ಇಟ್ಕೊಂತೀನಿ. ಇದು ಇದನ್ನ ಇಟ್ಕೊಳ್ಳಿ, ನಾನು ಅದನ್ನ ಇಟ್ಕೊಂತೀನಿ. ಇದು ನೋಡಿ. Yeah, this one is heavy. ನಾನು ಅಲ್ಲಿ ಬಂದು ವಿಡಿಯೋ ಮಾಡಿದ್ದೀನಿ, ಆಯ್ತಾ? Thank you. ಇವ್ರೆ ಆಯ್ತಾ ವಿಡಿಯೋ ಮಾಡಿದ್ದು. ಸೊ ನನ್ನ ಚಾನಲೇ ಮರ್ತೋಗ್ಬಿಡ್ತೀನಿ ನಾನು, ಮೇರೆ ವಿಡಿಯೋ ಮಂತೀನಿ. ಹೀರೋ ಬರೋದಿಲ್ಲ ರೆಂಕಲ್ನ. ಕೌಶಿಕ್, ಕೌಶಿ, ಕೌಶಿ ಬರ್ತೇರು. ಹಾಯ್ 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 ಹಾಯ್. ಒಂದು ಪ್ಯಾಂಟ್ ಮೇಲೆ ಒಂದು ಪ್ಯಾಂಟ್. ಕುಡಿಯ ತುಂಬಾ. ಮತ್ತೆ ಕುಡಿಲಿಲ್ಲ. ನೀ ಅಂತ ಹೇಳಿದ್ದು. ಒಂದು ಪ್ಯಾಂಟ್ ಮೇಲೆ ಒಂದು ಪ್ಯಾಂಟ್ ಕೆಳಗೆ. ಅದಷ್ಟಿರೋದು. Thank you, baby. Thank you so much. ಯಾ, ಇದು ತಗೊಳ್ಳಿ. ಚೆನ್ನಾಗಿದ್ಯಾ, ಸಪ್ಪೆ ಆಗಿದ್ಯಾ ಗೊತ್ತಿಲ್ಲ ನನಗೆ. ಅವನು ಕೊಟ್ಟೆ. ಇನ್ನು ಕಣ್ಣು ಹಾಕಿ ಮಗ, ದಯಮಾಡಿ. ಹುಡುಗಿ ಚೆನ್ನಾಗಿದ್ದಾಳೆ. ಓಕೆನಾ? ಓಕೆ. ಸ್ವಲ್ಪ ಕುಳ್ಳಿ ಅದು. ಸ್ವಲ್ಪ ಡ್ರೆಸ್ಸಿಂಗ್ ಸೆನ್ಸ್ ಸ್ವಲ್ಪ ಕಡಿಮೆ, ಮತ್ತೆ ಮಿಕ್ಕಿದೆಲ್ಲ. ಇವಾಗ ನಾನು ನಾಚ್ಕೋಬೇಕಾ? ಎಸ್. ಅಯ್ಯೋ ಬೇಡ, ಪ್ಲೀಸ್. ಮಾಡಕ್ ಹೇಳಿದ್ರು. ಒಂದು ಬರುತ್ತೆ. ತಡಿ, ತಡಿ, ನಾನು ಎತ್ಕೊಂಡೆ. ಹಗುರ ಹಗುರ ಕೊಡು. ಅಯ್ಯೋ, ನನ್ನ ಬೆಕ್ಕು ಇರ್ಲಿ ಆಯ್ತಾ, ನೀವು ಹೋದ್ಮೇಲೆ ಕೂಡ. Same is there, I don't I think this is your baby. Yeah, her baby, her baby only. It's boy. It's so sleepy ನಾ. It's not doing work and all, so it is boy. Yeah, lazy, no? So ಆ ದಾದ ಬೊಡ್ ನಿಕ್ಕ ಓಲ್ ಪೊಂಡಲ ಒಂಜವ ಫೋಟೋ ದೆಪ್ಪು, ಫೋಟೋ ದೆಪ್ಪು ಒಂದು. ಜೊತೆ ಎಷ್ಟು ಸಲ ಫೋಟೋ ಸೇಮ್ ಸೇಮ್. ಡಿಂಪಲ್. ಈ ತರ ನಿಮ್ ಕಡೆ ಸಿಗ್ತದೇನಾ? ಬ್ಯಾಂಗ್ಳೂರಲ್ಲಿ ಸಿಗುದಿಲ್ಲ ಇದು. ಅಲ್ಲೆಡ ಕ್ಲಿಪ್ ಇಜ್ಜಿಗೆ ಒಂಜಿ ಕ್ಲಿಪ್. ನಿಕ್ಲೆಗ್ ಕ್ಲಿಪ್ಪುಲ ಕೊರಡು, ಪೂಲ ಕೊರಡು ಮಾರ್ರೆ. ಕ್ಲಿಪ್ ಬೇಕೇನಿ ಬೇರೆ. ಒನ್ ಮಿನಿಟ್. ಮಸ್ತ್ ಅಂಚಿದಿ ಓಚಿ ಈ ಅಲೆದ್ ಕಡೆ ಮನ್ಪುವ. ವಾವ್, ನೈಸ್. ಇವಾಗ ನೋಡಿ, ನಿಮ್ಗಳ ಮುಖಕ್ಕೆ ಇವಾಗ ಕಲೆ ಬಂತು. ತಿನ್ಸ್ರೆ. ಹಾ. ತಿನ್ಸಿ ಆಯ್ತಾ? ತಿನ್ಸಿ ತಿನ್ಸಿ, ನಿಮ್ಗೆ ಯಾವ್ದು ಇಷ್ಟ ಬರ್ತದೆ ಅದು ತಿನ್ಸಿ. ಇಂದ ಅನ್ನ. ಹ್ಮ್ ಫೋಟೋ ವಿಡಿಯೋ. ಲಡ್ಡು ಕೊರಿಯಲ್ ಫಸ್ಟ್ ಅಲ್ಟಿ go. Anything you want, anything can give. Laddu ಕೊರಿಯಲ್ ಮಲ್ಸಿ jalebi. Yeah, not photo, this is video I am taking. Like this, like this. Okay. ಅದನ್ನೇ ಹಂಗೆ ಇಟ್ಕೊಳ್ಳಿ. ತಿನ್ಸುದಾ? ತಿನ್ಸ್ರೆ. ಇಲ್ಲಾಂದ್ರೆ ದ್ರಾಕ್ಷಿ ಕಾಣುದಿಲ್ಲ ಅಲ್ಲ. ಹಾ, ನಾನು ವಿಡಿಯೋ ಮಾಡ್ತಿದ್ದೀನಿ, ನೀವು ತಿನ್ಸಿ ಬಂದ್ರೆ ಸಾಕು. ಫೋಟೋ ತೆಗಿಲಿಕ್ಕೆ ಆಗುದಿಲ್ಲ. ಯಾರ್ದಾದ್ರು ಮೊಬೈಲ್ ಕೊಡಿ, ನನ್ನ ತೆಗಿತಿದ್ದೆ ಫೋಟೋ. ಎಲ್ಲೇ ಎಲ್ಲ ಹೋಯ್ತು ಅಲ್ಲಿ. ನೀನೆಂತ ತಿನ್ನಿಸ್ತೀಯಮ್ಮ? ನಂಗೆ ಅದಿಷ್ಟ ಅವಳಿಗೆ. ಹಾ ಸಾಕು, ಅವ್ರು ತಿನ್ಲಿ. ಹಾ. ಅರೆ ಪೂರ್ ಇಂದು ಹಿಂದಿದ ಕಿರಣ್. ಹಾ ತಿನ್ಲೆ ಅತ್ತಿಗೆ. ಹಾ ಇಜ್ಜಿ ಅನ್ ವಿಡಿಯೋ. ಪ್ರವೀಣಣ್ಣ ಅಮ್ಮ ತಿನ್ಪಲ್ಲೆ. ಒಂದು ಅವನು ಇನ್ನು ದೊಡ್ಡವನಾದ್ಮೇಲೆ ಅಂತೂ ಹೊರಗಡೆನೆ ಬರ್ಲಿಕ್ಕಿಲ್ಲ. ವಾ ವೈನ್ ತಿನ್ಪು ನಾನ. ದೊಡ್ಡಮ್ಮ ಯಾನ್ನ ಕ್ಯಾಮರಾ. ಯಾನ್ ಹಲ್ವಾ ತಿನ್ಪವೆ. ಪಾಪ ಹೊರಗೆ. ಯಾಂಗೋರ್ನ ತಿಂದೆ. ಹಾ. ಯಾರಾದ್ರೂ ಫೋಟೋ ತೆಗೀರಿ, ನಾನು ಅದ್ರಲ್ಲಿ ಅಂತಲೇ ವೈಭವ್ ಕೊಟ್ಟವ. ಅವನತ್ರ ನೋಡಿ ಕಲ್ಕು ಸ್ವಲ್ಪ ನಾಚ್ಕೊಳ್ಳಿಕ್ಕೆ. ಒಂದು ನಿಮಿಷ. ತರಕಾರಿ. ಖ್ಯಾತ ಹಾಸ್ಯ ಕಲಾವಿದ ಸಂದೇಶ್ ಕುಮಾರ್ ಬಡಗವೆಳ್ಳೂರು ಮೇರು ಒನಸಾದ ಬಟ್ಟಲ್ ದೆಕ್ಕೆರ ನಾಗೆಂಕ್ಲಿಲ್ಲ ಬತ್ತೇರು. ಖ್ಯಾತ ಹಾಸ್ಯ ಹಾಸ್ಯ ನಟ. ಕರೆಕ್ಟ್ ಅವೇ ಮಾತೇರ್ನ ಒನಸಾಯ್ಬೇಕ. ಬಿರಿಯಾನಿ ಚಂಡಿ ಹಬ್ಬುಂಡ ದಾದ ಪನ್ಲೆ. ಬಣ್ಣ ಪೊರ್ತಾತ್ನತ್ ಮಸ್ತ್ ಪೊರ್ತಾತ್. ಲೇಟ್ ಅಲ್ಲ, ಬೇಗ ಆಗ್ತಾ. ಪುಂಡಿ ಗಾಯ್ಸ್, ಪುಂಡಿ ಗಾಯ್ಸ್. ಈ ರೇಪ ತುಂಡಲ್ಲ ಲೇಟ್. எதுவுமே நடக்காத மாதிரி ரியாக்ஷன் காட்டுற அந்த மூஞ்சி எங்கடா வாங்கின நீ? டேய் உன்ன ಗೈಸ್, ಬಲೆ ಬಲೆ ಗೈಸ್, ಬಲೆ ಬಲೆ ಗೈಸ್. ಸೆಮೆದಡ್ಯ ಎಂಗ್ಲೆ ಕಾಂಡೆ ಮತ್ತು ಒತ್ತು ಪೋತೀನಿ. ಸಂದೇಶನೇ ಕಾಂಡೆ ಒತ್ತುದು ಪೋತೀನಿ. ಆ ವಿಡಿಯೋ ಇರ್ ಗೊತ್ತಾ? ನೋಡಿದೀರಾ? You saw video? Yeah, she saws. You didn't saw? No, stand up comedy video. ಅವ್ರದ್ದು ಮೊಬೈಲ್ ಅಲ್ಲಿ ಹಿಂದಿ ಬಿಟ್ರೆ ಬೇರೆ ಏನು? ಹೌದು, ಅವ್ರು ನೋಡಿದ್ದಾರೆ ನೋಡು. ಪಾತರ್ಲಿ ಯಾನೇ ಪಾತರ್. ಏ ಮಾತಾಡ್ರೆ ಪಾಪ, ಅವ್ರ ಹತ್ರ ಮಾತಾಡಿ, ನನ್ನ ಹತ್ರ ಅಲ್ಲ. ಅಲ್ಲಿ ಅಲ್ಲಿ ಕೂಡ ಹೀಗೆ. ಇದು ಬೇಡ ಇತ್ತು, ಇಲ್ಲಿದ್ದು ಮಾತ್ರ ಮಾತಾಡಿ. ಅಲ್ಲಿ ಕೂಡ ಹೀಗೆಯಾ ಅಂತೆ, ಅದೆಲ್ಲ ಬೇಡ. ಆ? ಇಂಜೆಕ್ಷನ್ ಎಲ್ಲ ಸರಿ ಕೊಡ್ತಾವ? ಅದು ಕೊಡ್ತೇನೆ, ಚಂದ ಕೊಡ್ತೇನೆ. ನೋಡಿ ಗಾಯ್ಸ್, ನಾನು ಇಂಜೆಕ್ಷನ್ ಕೊಡ್ತೇನೆ. ಅವ್ರು ಹೇಳ್ತಾರೆ ಒಂದ್ಸಲ ಇಂಜೆಕ್ಷನ್ ಕೊಟ್ಟು ಹೋಗು ಅಂತ, ಮಾತು ಕೇಳಲಿಕ್ಕಾಗಲ್ಲ. ಭಾಷೆ ಇಲ್ಲದವರು. ಪೇನೆ ಆಗ್ಬೋದು ಅಂತ. ದಾದಾ ದಾದಾ ಪನೊಂದುಲ್ಲೇರಿ ನಾ ಪುದರ್ ಹಾಳು ಮಂತೊಂದುಲ್ಲೇರು ಮಕ್ಕಳು. ಬಟ್ ಚೂರು ದಾದೆ ಗೊತ್ತುಂಡೆ ಎಂಕಲ್ನ ಆ್ಯಕ್ಚುಲಿ ನಾರ್ಮಲ್ ಅದು ಏಪಲ ಮನ್ಪುನ ಅಂಚಿತ್ ನಾ ಫೋಟೋ ಶೂಟ್ ಮಂತೊಂದಿಲ್ಲ ಇತ್ತೆ. ಫೋಟೋಗ್ರಾಫರ್ ನೊಟ್ಟಿಗೆನೆ ಫೋಟೋ ಶೂಟ್ ಮಂತೊಂದಿಲ್ಲ ಮೊಕ್ಕುಲ್. ತುಲೆ ತುಲೆ ಒರಿ ಒರಿ ನಾ ಮೋನೆ ತುಲೆ. ಎಂಚ ಎಂಚ ಮೇಕಪ್ ಅದು ಕುಲ್ದೇರು ಫೋಟೋ ಶೂಟ್ ಪಣ್ಣ ಎಂತಲ್ಲ ಕುಲ್. ನೀನ್ ಎಂತದೆ ದ್ರೌಪದಿ ವಸ್ತ್ರ ಮಾಡ್ತಿದ್ಯಾ? ದಾಲ ಪನ್ಲೆ ಖ್ಯಾತ. ನೋ ಡೈಲಾಗ್. ಆಹಾ. ಡೈಲಾಗ್ ಕೊಡ್ತಿದ್ದೆ, ಖಾಲಿ ಫೋಟೋ ತೆಪ್ಪರೆ ಮಾತ್ರ. ಇರ್ನ ಕುಸಲ್ ದಾದ ಎನ್ನ ಚಾನಲ್ಗೆ ದಾಲ ಪನ್ಲೆ ಪನ್ಲೆ. ಚಾನಲ್ಗೆ ಮಾತಾಡಲ್ಲ ಲೈಕ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗೈಸ್. ಬಲೆ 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 ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಬೆಲ್ ಬಟನ್ ಒತ್ತಲೆ. ಎನ್ನ ಚಾನಲ್ ನಂದೆ ಪನ್ಲೆ ಇರ್ನತ್ತೆ. ಎನ್ನ ಎನ್ನ channel ನ? ಅರ್ನ ಚಾನಲ್ ನತ್ತೆ ಎನ್ನ ಚಾನಲ್. ಅಲ್ಲ ಚಾನಲ್. ಎನ್ನ ಚಾನಲ್ ನಾವೇ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಮೇರೆ ನೇಪಲ ಪ್ರಮೋಷನ್ ಮನ್ಪೆರ ಲೆಪ್ಪುನ್ ಮಾರೆ. ಮೇರೆ ಅರ್ನನೇ ಚಾನಲ್ಗೆ ಪ್ರಮೋಷನ್ ಕೊರೊಂದು ಇಪ್ಪೇರು. ಎನ್ನ ಚಾನಲ್ಗೆ ಬರ್ತದೆ ಎಂತ ಗೊತ್ತುಂಟ? ನಮ್ಮೂರಲ್ಲಿ ಗಾಳಿ ಬರ್ತದೆ ನೋಡು. ನಿಮ್ಮೂರಲ್ಲಿ ನಿಮ್ಮೂರಲ್ಲಿ ಗಾಳಿ ಬರ್ತದೆ? ನಮ್ಮೂರಲ್ಲಿ ವಿಂಡ್ ಬರ್ತದೆ. ಮೂಲು ಮೂಲು ಫೋಟೋ ದೆಪ್ಪೆರ್, ಒಂಜಿ ಫೋಟೋ ದೆಪ್ಪೆರ್. ಏತ್ ಬಂಗ ಬತ್ ಪೋಸ್ ಪಂದ್ ಕೊರೊಂದುಲ್ಲೆ ಇರ್ತುಲೆ. ಬೇಗ ಇದು ನಡೆ ಪೋಯ, ಅಲ್ಲಿ ಹೋಗುವ. ಎಂಕ್ಲೆಗ್ ಮೊಕುಲ್ ಫ್ರೆಂಡ್ಸ್ ನೊಟ್ಟಿಗೆ ಇತ್ತುಂಡ ಎಂಕ್ಲ ಲ್ಯಾಂಗ್ವೇಜ್ ಓಲ್ ಓಲ್ ಎಂಚ ಎಂಚ ಚೇಂಜ್ ಆಪುಣುಂದೇ ಪಂಡ್ರೆ ಅಪ್ಪುಜಿ. ಒರಿಯಡ ತುಳು ಪಾತೆರೋಡು, ಒರಿಯಡ ಕನ್ನಡ ಪಾತೆರೋಡು, ಒರಿಯಡ ಹಿಂದಿ ಪಾತೆರೋಡು, ಒರಿಯಡ ಇಂಗ್ಲಿಷ್ ಪಾತೆರೋಡು. ಆ English also? Yeah. Hindi also, Bhojpuri also. Bhojpuri ಒರ್ತಿಗ್ ನಿಂತ್ಕೊಂಡಾಗ ನಿಂತ್ಕೋಬೇಡ. ಅಲ್ಲಿಗೆ ಪೂಂಜ ಬೋರ್ಡ್ಗೆ, ಅಲ್ಲೇ ಪೂಂಜನ್ ಪಾತ ಒಂದು ಫೋಟೋ ದೆಪ್ಪೊಡ್ಗೆ. ಎಂಚ ಎಂಚಿತ್ನ ಪ್ರತಿಭೆಲ್ ಪೂರ ಉಲ್ಲನ ನಮ್ಮಡ ಗೊತ್ತು ಜಂಕ್. ದಾದಾ ನಿಕ್ ಪೂಂಜೆ ಬೋಡ ಪೋ ಪತ್ತೆ. ಎಂಕ್ ಸತ್ಯ ಪತ್ತೆ ರಬಜಿ ಪತ್ತೆ ಅಂಡ ಬುಡ್ರ ಬಲ್ಲಿ ಬಲ ಪಣ್ಣ. ನೀವು ಕೋರಿ ಬತ್ತನಿಲ್ಲ ಅಲ್ಲ, ಅಟ್ಲಾಸ್ಟ್ ಕೋರಿ ಪತ್ತೆ ಅಲ್ಲಿ ಪತ್ತೆಯಲ್ಲಿ ಅಣ್ಣ. Me and Dimple. It will kiss you. Oh my God. It will kiss me. You see that side? ಮತ್ತೆ ಮತ್ತಿನೆಟ್ಟ ಬಿಡ್ಪುಜಿ. ಕೊಡಪುಚ್ಚವ ಪಾಪತೆ. See, she's scared. It's your hand now. See with Dimple, it's nicely. This is you give to Dimple. This is not your hand. You me? ಅಬ್ಬೋ. ಅಲ್ಲಿದು ಕೋರಿ ಪಣ್ಣ ಎನ್ನ ದೋಜಲ್ಲಿ ಎನ್ನದ ಸೋಪ್ ಬೈಜ್ ಎನ್ನ ಓಲುಂದು ಬರದಲ್ಲಿ ಸೋಪ್ ಬರ್ತದೆ. ನಾವಲ್ಲಿ ಸರಿ ಸರಿ ಸರಿ. ಎಲ್ಲ ಕಿಸ್ ಕೊಡೋಣ. Be careful. ನಿನ್ನ ಪ್ರಾಣಿ. ಗೈಸ್, ಈತು ಪೂರ ಆಯ್ ಬೊಕ ಒಂಜಿ ಬೇಜಾರ್ದ ಸುದ್ದಿ ಉಂಡು. ಹೌದಾದ ಪಂಡ ಎಂಕ್ ನೈಟ್ ಡ್ಯೂಟಿ ಉಂಡು. ಯಾನ್ ಇತ್ತೆ ನೈಟ್ ಡ್ಯೂಟಿ ಪೋಡು. ಇತ್ತೆ ಮೊಕ್ಲೆನ್ ಲೆತ್ತೊಂದು ಯಾನ್ಲ ಡ್ಯೂಟಿ ಪೋಡು. ಈತೇನ್ ಪೂರ ಬುಡ್ದು ಬೇಜಾರ. ಎನ್ನ ಪೊಪ್ಪ ಎಂಕ್ ನೀರು ರಟ್ಟವ್ನ ಅವ್ಲು. ನಂದು. ಬೋಲ್ತಲ್ಲಿ ಪಪ್ಪ ನೀರು ರಟ್ಟವ್ನ ಇತ್ತೇರು ದೈಕ್ಲೆ. ಪಪ್ಪಗ ಸುಲಾಭ ಅಂಡು. ಈ ಮೊಕಲ್ ಫೋಟೋ ದೆಪ್ಪುನೆಟ ಅಂಡಲ ಒಂಜಿ ನೀರು ಅಂಡಲ ಬುಡಡ್ ದೈಕ್ ಅತೆ. ಪಪ್ಪ, ಸರಿ, ನೀರು ಸರಿ ಬಿಡ್ಬೇಕು. ನೀರು ಹೆಂಗೆಂಗೋ ಅಲ್ಲ. ಈತ ಬೇಲೆ ಮನ್ಪೇರ ಮೊಕಲ ಮುಸುಂಟು. ಅದೇ ಗೊತ್ತಾಗ್ತದೆ ಹೆಂಗ್. ಪಪ್ಪ ಅಲ್ಲೊಟ್ಟಿಗೆ ಬೋದೆ ಪೊಡಿಗೆ. ಆಮೇಲೆ ಎಂತ? ಏ, ನಂಗೆ ಕುತ್ಕೊಳ್ಳೋದು ಹೇಳ್ಕೊಡ ಅಲ್ಲಿ ಬಂದು. ನನಗ್ ಬರುದಿಲ್ಲ ಇರು. ಅವ್ರದ್ದು ಒಂದು ಫೋಟೋ ತಕ್ಕೊಳ್ಳಿ. ಅಲ್ಲಿ ತೆಗಿತಿದ್ದೀರ. ಜಾಲಿಡು ಪೂರ ಕೂಳೆ. ಎನ್ನ ಪಪ್ಪ, ಎನ್ನ ಪಪ್ಪ ನಿಕ್ಲೆ ಗೊತ್ತುಂಡತೆ. ಸೊ ಎನ್ನ ಪಪ್ಪಡ ಒಂಚೂರು ಪಾತಿರ್ಪಾವ ನಿಕ್ಲೇನು. ಎನ್ನ ಫ್ರೆಂಡ್ಸ್ ಪೂರ ಬರ್ತದೆ. ಎಂಚ ಫೀಲ್ ಆಂಡ್ ಪಪ್ಪ? ಚೋಕ್ ಸಪಾಟ್ ಪಲ್ಲೆ. ಎಂಚ ಫೀಲ್ ಆಂಡ್ ಮೊಕ್ಲು ಪೂರ ಬರ್ತದೆ? ಖುಷಿ ಅಂತ. ಖುಷಿ ಅಂದ ಬೇತೆ. ಬೇತದಾದ ಇತ್ತೆ ಬೈಯಡ್ ಪೋಪೆ ಅಂಚೆ ಉರುವ. ಉರು ಆಪುಂಡು. ಏರ್ಲ ಇಜ್ಜೆರ್ ಅಂಚ ಉರು ಆಪುಂಡು. ಎಂಕ್ಲ ಉರು ಆಪುಂಡು. ಎಂಕ್ ನೈಟ್ ಡ್ಯೂಟಿ ಮನ್ಪೋಡು. ನಾನು ಮನ್ಪುನಾಂಡಲ ಮನ್ಪೋಡೆ. ಬೊಕ ಬೇತದಲ್ಲ ಪನ್ಲೆ ಪೊಪ್ಪ. ಬೇತದಾಲ ಇಜ್ಜಿ ಅಂದ. ಚೂರು ರೆಡಿ ಆಯ. ಎಂಕ್ ನೈಟ್ ಡ್ಯೂಟಿ ಪಾರುಂಡು. ಬೇಜಾರಾಪುಂಡು. ತುಲೆ ಕಣ್ಣಡ್ ಪೂರ ನೀರು ಬರ್ರಾತು. ಎನ್ನ ಪಪ್ಪ ತೆಲ್ತೊಂದುಲ್ಲೆರ್. ಇತ್ತೆ ನೈಟ್ ಡ್ಯೂಟಿ ಪೋಡು, ಬೇಜಾರಾವೊಂದುಂಡು ದಾದ. ಸೊ ಯಾನ್ ಇಡೆಗ್ ಎನ್ನ ವ್ಲಾಗ್ನ ಎಂಡ್ ಮನ್ಪೆ. ಎನ್ನ ವ್ಲಾಗ್ ನಿಕ್ಲೆ ಪೂರ ಇಷ್ಟ ಆತುಂಡು ಎನ್ನಿವೆ. ಸೊ ಏರೆ ಪೂರ ಎನ್ನ ವ್ಲಾಗ್ ಇಷ್ಟ ಆತುಂಡ ಅಕ್ಲೆನ ವ್ಲಾಗ್ ಲೈಕ್ ಮನ್ಪೆ. ಅಂಚೆನೆ ದಾಲ ಪನಿಯರ್ ಇತ್ತುಂಡ ಕಮೆಂಟ್ ಮನ್ಪಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ ಮಾತ್ರ ಮರಪೋರ್ಚಿ. ಸೊ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತುದು ಸಪೋರ್ಟ್ ಮನ್ಪಲೆ.